ಪಲ್ಪ ಚೆನ್ನಾಗಿದ್ದಾರೆ ಮಾರೆ. ಬರಲಿಕ್ಕೆ ಬ್ಯಾಂಗ್ಳೂರ್ದು ನಮ್ಮ ಮಾಲ್ ತೋಜವ. ಇಂದು ಬಿ ಆರ್ ಮಾಲ್, ಆಮೇಲೆ ಫಿನಿಕ್ಸ್ ಮಾಲ್ ಉಂಡು. ಸೊ ತೋಜಾಗ ಪೂರ ಜಾತ್ರೆ ಅಪ್ಪಲ ಅಂಚೋನಿ ಇಂಚಿದ್ದು ಪೋದು ನಮ್ಮ ಹೋಗಿ ಬೋಯಿ ಬೊಕ್ಕ. 17 ಮತ್ತಿನ ಪಂಡ ಅಂದು ನಾನು ಸಚಿನ್ ಪನ್ಪುಣೆ ಬರ್ರೇನಿ ಬೊಕ್ಕ ಅಡ ಬತ್ತಾನೆ 2017. ಐದು ಬೊಕ್ಕ ಕ್ರಮೇಣ ಹೈದ್ರಾಬಾದ್ಗೆ ಪೋಯ್. ಆ ಹೈದ್ರಾಬಾದ್ ಪೋಂಡ ರೂಮ್ ಹುಡುಗ ಎತ್ತ ಐದು ಬೊಕ್ಕ ವಿನಯ್ ಪನ್ಪುಣೆ ಅವ್ರಿಗೆ ಬತ್ತೆ. ಸೊ ಮಸ್ತ್ ಪ್ರಾಬ್ಲಮ್ ಆಯ್ತು, ಜಾಬ್ ದಿಕ್ಕಿಜ. ಜಾಬ್ ನಂಚಿನ ಮಲ ಮಲ ಕಂಪ್ಯೂಟರ್ ಬೇಲೆ ಮಂತಾನೆ. ಅಮೇರಿಕದ ಮಡಿಕೇಶ company tea connectivity production line ಐಟು ಬರ ಮೇಲೆ ಬಂದೆ. ಬೊಕ್ಕ ಸಾಸ್ಮಸ್ ಫ್ಲೈಟ್ ಉಂಟು, ಐಟು ಹೆಲಿಕಾಪ್ಟರ್ ಪಾರ್ಟ್ಸ್ ಐನು. ಐದು ಬೊಕ್ಕ ಆಟೋ ಲಿವ್, ಆಟೋ ಲಿವ್ ಅಂಚನೆ ನಮ್ಮ ಕಾರ್ದ ಪಾರ್ಟ್ಸ್, ಶೇರಿಂಗ್, ಏರ್ ಬಾಕ್ಸ್ ಅವು ಪೂರ. It's a crazy, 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 crazy feeling. ಗೆಲ್ಲುವ ಹಠ ನಿಲ್ಲಲ್ಲ. ಹಾಯ್, ನಮ್ಮಲ್ಲ ಬ್ಯಾಂಗ್ಳೂರ್ದ ಫಿನಿಕ್ಸ್ ಮಾಲ್, ಕರ್ನಾಟಕದ ಬಾರಿ ಮಲ್ಲ ಮಾಲ್ ಒಂದು. ಫಿನಿಕ್ಸ್ ಮಾಲ್ದ ಆಪೋಸಿಟ್ ಮೂಲು ಮೆಟ್ರೋ. ಮೂಲು ಮೆಟ್ರೋ ದುಂಬಿಜ್ಜಂడి ಇತ್ತ ಮೆಟ್ರೋ ಅಂಡ್ ಆಮೇಲೆ ಪಿವಿಆರ್ ಉಂಡು. ಈ ಮೆಟ್ we are Bangalore mall ಉಂಡು. ಅಂಚ ಪೂರ ಉಂಡು. ಬಲೆ ಒಂಜಿ ರೌಂಡ್ ಹಾಕಗ ಪೋಯ್. ಎನ್ನೊಟ್ಟಿಗೆ ಉಲ್ಲೇರ ಪುನರ್ ಮಾತ್ರ ಬರುತ್ತೆ. ಪ್ರಜ್ವಲ್ ಬಾಯ್ ಉಲ್ಲೇರ ಎನ್ನೊಟ್ಟಿಗೆ. ಫುಲ್ ಬೇಲವಂತ ಅಂತ ನೇಟ್ ಅಂಬಾನಿನ ಕಂಪನಿ ಇಡು. ಇತ್ತ ಪೂರ ಗಿಫ್ಟ್ ದಿಕ್ಕೊಂದುಂಡು ಕಂಪನಿ ದಕ್ಲೆಗ. ಎಂಟನೇ ಮಾತ್ರ ಗಿಫ್ಟ್ ಇಜ್ಜಿತ್ತೆ ಮೇಲೆ ಬಿಡು. ಜೀವನ ರಿಲಯನ್ಸ್ ಇತ್ತಾನೆ. ಐಟಿದ ಗಿಫ್ಟ್ ಕೊಡೋದಿಲ್ಲ ಆತ ಮದುವೆದ ಇತ್ತ ಅದನ್ನ ಗಿಫ್ಟ್ ದಿಕ್ಕುದು. ಬಾರಿ ಮಲ್ಲ ಮಾಲ್ ಉಂದು. ಅಂಡ ಫೇಮಸ್ ಮಾಲ್ ಮಾತ್ರ ನಮ್ಮ ಮಂತ್ರಿ ಮಾಲ್. ಮಂತ್ರಿ ಮಾಲ್ ಪೂರ ಫೇಮಸ್. ಅಂಡ ಮಲ್ಲ ಮಾಲ್ ಬಣ್ಣ ಅಂದುವೆ ನಮ್ಮ ಫಿನಿಕ್ಸ್ ದಾನೆ. ಮುನಿತ ವೀಕೆಂಡ್ ಅದ, ಫುಲ್ ಕ್ರೌಡ್ ಉಪ್ಪುಂಡು ವೀಕೆಂಡ್. ಅಂದು ಪ್ರಯೋಜನ ಹೆಚ್ಚು. ಓಡೋಡಂತೂ ಪಣ್ಪುಣ ಬರ್ಚಿ. ಎಂಚ ಉಂಡು ಬಣ್ಣ ರೋಡ್ ಗಜಿಬಿಜಿ ಗಜಿಬಿಜಿ ಗಜಿಬಿಜಿ, ಫುಲ್ ಟ್ರಾಫಿಕ್. Relax and body. किसी ने रिपीट किया तो ताला मैंने तेरे मुंह पे मारा. इसमें भूत कोई चढ़ा है, चलना चलना हमको क्या बुरा क्या बुरा है. Let's go. तो छोड़ना जाने. Let's go. Fuck the reason, fuck the reason. See you. तेरी नाद में तुम. ನಮ್ಮ Can we have the loudest of noise and cheers for Crossroads, ladies and gentlemen? PVR. And now I'm going to ask you to do something very difficult. None of us can do it if we think we shouldn't do it, but if we think we can, we can. Thank you. See you next time. Thank you so much, guys. Thank you. ಮುಲ್ಪರ ಅಂದು Guys, tent ಆಟದಕ್ಲ ಅಂದು. I know you were asked to hold it for 10 seconds, but I think we lost it at 6. Full ತೂಲೆ ಪೂರ ಚೌಕಿ ಪಾಡ್ದು ಸೇಲ್, ವೀಕೆಂಡ್ ಸ್ಪೆಷಲ್. ಉಂಡಾದ ಮಾರೆ ಮುಕ್ಲ ತರೆ ಉತ್ತುನು ತರೆ ಬಿಡು sound. Let's go to the men. ಪೂರ ಫುಲ್ ಒಂದು ಪಾಡ್ಯಾರ ಅಂಗಡಿ ಕೈ ಮೇಲೆ ಡ್ರೆಸ್. ಆಮೇಲೆ ಅವು ಪೂರ ಸೋಮವಾರ ಸಂತೆ ಅಲ್ಲ, ಮೂರು ಶನಿವಾರ ಸಂತೆ mall Telling my mall name. ಪಿದಾಯಿ. So I'm not telling my name, but for example, imagine ಓಕೆ, ಮೂಲು ಪೂರ ಲಾಸ್ಟ್ ಟೈಮ್ ಬಿಯರ್ ಆಫರ್ ಇತ್ತು. ನೀವು ಮುಲ್ಪ ಪಬ್ಡು ಒಂದಿಟ್ಟು ಬರ್ಡ್ ಬಿಯರ್ ಪೂರ ಆಫರ್ ಇತ್ತು. ಅಪಾಗ ಇತ್ತೆಜ್ಜಿ ಒಂದೊಂದ್ಸಲ ಆಫರ್ ಉಪ್ಪುಂಡು ಡೇಟ್. ನಂಗೆ ಸ್ವಲ್ಪ ಬೇಲೆ ಬಂದು ಬಂದಿತ್ತ. ಅಪ್ಪ ಆಫರ್ ಅಪ್ಪ ಪೂರ ಇಂಚ್ ಬರೋದಿತ್ತ. ಟೋಟಲ್ ಬಾ ಎಂಟ್ರಿ ಮೂಲ ಆತ ನಮಗೆ. ಹಾಂ, ಲಾಂಗ್ ಮಸ್ತ್ ಉಂಟು ಬಾರಿ ಮಲ್ಲ ಮಾಲ್ ಆತ. ಲಾಂಗ್ ಹೈಟ್ ಇಜ್ಜಿ, ಫುಲ್ ಲಾಂಗ್ ಉದ್ದ ಕಂಚಿ. Ladies and gentlemen, the man who lost himself right in the front. He was ಕಾಲೆಳೆದರು ಕುಕ್ಕಲ್ಲ, ಮಣ್ಣಲೆ ಬೆಳೆದಿರೋ ದೇಹವಿದು. ನಾನು ಬಿದ್ದರು ಏಳುವೆ, ಸೋಲಲ್ಲ. ಸೋಲುವ ಮಾತೇ ಇಲ್ಲ, ಗೆಲ್ಲುವ ಹಠ ನಿಲ್ಲಲ್ಲ. ಯಾವನಿದ್ರು ಏನು ನಿಂಗೆ ಕೇಳ್, ಕಾಂಪಿಟೇಷನ್ ಯಾರು ಅಲ್ಲ ನಿಂಗೆ ನೀನೆ ಕೀ. ಯುದ್ಧ ಗಿಳಿದ ಮೇಲೆ ಕಾಂಪ್ರಮೈಸು ನಾನು ಆಗೋದಿಲ್ಲ. ಗೆದ್ದೆ ಗೆಲ್ತೆ ನನ್ನ ಹಠ ಕಮ್ಮಿ ಆಗೋದಿಲ್ಲ. ನಿನ್ಸುತ್ತ ನೀತಿ ಪಾಠ ಹೇಳೋ ಮಂದಿ ಚೂರು, ಅದರಲ್ಲೂ ಹೊಟ್ಟೆ ಊರಿ ಪಡ್ಕೊಳ್ಳೋರು ನೂರು. ಯಾರು ಯಾವನ್ ಬೆಳೆಸಲ್ಲ. ಟೈಮ್ ಬರುತ್ತೆ, ನಮ್ಗೂ ಟೈಮ್ ಬರುತ್ತೆ, ನಮ್ಗೂನು ಒಳ್ಳೆ ದಿನ ಬಂದ ಬರುತ್ತೆ. ಈ ಬ್ಯಾಂಗ್ಳೂರ್ ಲೈಫ್ ನೆನಪಿನಾಗ ಸ್ಟಾರ್ಟಿಂಗ್ 2017 ಏಟು ಮತ್ತಿನ ಪಂಡ ಅಂದು ನಾನು ಸಚಿನ್ ಪನ್ಪುಣೆ ಬರ್ಲೇನಿ ನಿಮ್ಮ ಕಾಡು ಬರ್ತಾನೆ. 2017 ಏಟು ಐದು ಬೊಕ್ಕ ಕ್ರಮೇಣ ಹೈದ್ರಾಬಾದ್ಗೆ ಪೋಯ್. ಆ ಹೈದ್ರಾಬಾದ್ ಪೋಂಡ ರೂಮ್ ಹುಡುಗ ಎತ್ತ ಐದು ಬೊಕ್ಕ ವಿನಯ್ ಪನ್ಪುಣೆ ಅವ್ರಿಗೆ ಬತ್ತೆ. ಐದು ಬೊಕ್ಕ ವಿನಯ್ ಪನ್ಪುಣೆ ಕುವೆತ್ಗೆ ಪೋಯ್. ಆ ಕುವೆತ್ಗೆ ಪೋಯ್ ಪೋಪುನ ಟೈಮ್ ಸುಧೀರ್ ಪನ್ಪುಣೆ ಬತ್ತೆ. ಸುಧೀರ್ ಮೂಲೆ ಉಲ್ಲೆ, ಬಟ್ ಯಾನೆ ದುಬೈಗೆ ಪೋಯೆ, ಸೌದಿಗೆ ಪೋಯೆ. ಸೌದಿಗೆ ಐದು ಬೊಕ್ಕ ದುಬೈಡ್ ಉಂಡು. ಸೊ ಬೆಂಗ್ಳೂರು ಲೈಫ್ ಮಸ್ತ್ ಜನ ಉಲ್ಲೇರು. ಬೆಂಗ್ಳೂರು ಪಂಡ ಆತ ಈಸಿಲ ಇಜ್ಜಿ. ಸ್ಟಾರ್ಟಿಂಗ್ ಬಂದಾಗ ಎಂಕ್ ಬೆಂಗ್ಳೂರು ದಾಲ ಗೊತ್ತಿಜ್ಜಾನೆ. ನಾನು ಅಂದಾಜಿಗೆ ಬೈದಿನಿ. ಬೆಂಗ್ಳೂರು ಜತ್ತದು ಎಂಕ್ ಇಡೆ ಟಿನ್ ಫ್ಯಾಕ್ಟ್ರಿಗೆ ಅಡ್ರೆಸ್ ಇತ್ತುಂಡು. ಅಂದಾಜಿಗೆ ಏನೊಂದೆ ನಾನು ಒರಿಯ ಬತ್ತ ಟಿನ್ ಫ್ಯಾಕ್ಟ್ರಿ. ಟಿನ್ ಫ್ಯಾಕ್ಟ್ರಿ ಅಲ್ತರ್ದಲ ಬಿರ ಸರ್ತ ಬತ್ತದು ರೂಮದ ಗರುಡಚರ ಪಾಳ್ಯ. ಗರುಡಚರ ಪಾಳ್ಯಕ್ಕೆ ಸರ್ತ ಬತ್ತದು ಬೊಕ್ಕ ಏನು ಸಚಿನ್ ಕಾಲ್ ಕೊರ್ಲಿ. ಇಮ್ಮಡಿ ಗರುಡಚರ ಪಾಳ್ಯ, ಆಮೇಟ್ ಆಮೇಲೆ ಪಾಳ್ಯ, ಬಾಬು ಸಹ ಪಾಳ್ಯ ಬೊಕ್ಕ ಈ ಬೊಕ್ಕೊಂಚ ಪಾಳ್ಯ ಉಂಡು. ನಾನು ಗರುಡಚರ ಪಾಳ್ಯಕ್ಕೆ ಬರ್ತೀನಿ. ಬೊಕ್ಕ ಬರ ಮೆಟ್ರೋ ಬ್ರಿಡ್ಜ್ ಕಮಲ್ಪ ಲೈಫ್ ಜನ ಅಂತ ಖರಾಬ್ ಎಟೆಂತ ಉಳ್ಳೇನೆ. ಅಂಡ್ ಅಂತ ಎಕ್ಸ್ಪೀರಿಯನ್ಸ್ ಬರ ಬೇತ ಬೇತ ಆತಿದ್ದು. ಮಸ್ತ್ ಪ್ರಾಬ್ಲಮ್ ಆಯ್ತು. ಜಾಬ್ ದಿಕ್ಕಿಜ. ಜಾಬ್ ಲಂಚನೆ ಮಲ ಮಲ ಕಂಪ್ಯೂಟರ್ ಬೇಲೆ ಮಂತಾನೆ. ಅಮೇರಿಕದ ಮಡಿಕೇಶ company tea connectivity production line ಐಟ್ ಬರ ಮೇಲೆ ಬಂದೆ. ಬೊಕ್ಕ ಸಾಸ್ಮಸ್ ಫ್ಲೈಟ್ ಉಂಟು. ಐಟ್ ಹೆಲಿಕಾಪ್ಟರ್ ಪಾರ್ಟ್ಸ್ ಐನು. ಐಟ್ ಬೊಕ್ಕ ಆಟೋ ಲಿವ್ ಆಟೋ ಲಿವ್ ಲಂಚನೆ ನಮ್ಮ ಕಾರ್ದ ಪಾರ್ಟ್ಸ್, ಶೇರಿಂಗ್, ಏರ್ ಬಾಕ್ಸ್ ಅವು ಪೂರ. ಐಟ್ ಬೊಕ್ಕ ಬೊಕ್ಕೊಂಚ್ ಕಂಪನಿ ಇತ್ತು. ಐಟ್ ಟೂ ವೀಲರ್ದ ಪಾರ್ಟ್ಸ್ ಪೂರ ಪ್ರೊಡಕ್ಷನ್. ಐಟ್ ಬೊಕ್ಕ ಇರಾನ್ ಸ್ಟ್ಯಾಂಡ್ ಇತ್ತೆ. ಸೊ ಮಸ್ತ್ ಜಾಬ್ ಮಂತಿದೆ ಕೆಎಲ್ಎಂ ಫ್ಯಾಷನ್ ಮಾಲ್. ಸೊ ಮಸ್ತ್ ಜಾಬ್ ಮಂತಿದೆ. ಮಸ್ತ್ ಮಲ ಮಲ ಕಂಪನಿ ಇತ್ತ. ಅದಾದ್ರೆ ಸ್ಯಾಲ್ರಿ ಬರ ಕಮ್ಮಿ ಅಂಚೆ ಇಂಚ ಅದು ಮತ್ತೆ ಮಾಡ್ತಿಲ್ಲ. ಮೆಟ್ರೋ ಬಂದುಂಡು. ಮೆಟ್ರೋದ ಆಪೋಸಿಟ್ ಮಾಲ್ ಈ ಮಟ್ಟ ಮೆಟ್ರೋ ಸ್ವಲ್ಪ ಚೆನ್ನಾಗಿದೆ ಮಾರೆ. ಬರಲಿ ಬ್ಯಾಂಗ್ಳೂರ್ ನಮ್ಮ ಮಾಲ್ ತೋಜವ. ಇನ್ನು ಬಿ ಆರ್ ಮಾಲ್, ಆಮೇಲೆ ಫಿನಿಕ್ಸ್ ಮಾಲ್ ಉಂಡು. ಸೊ ತೋಜಾಗ ಪೂರ. ಒಂದು ಸಂತ ಸಂತ ಗೊತ್ತಿಲ್ಲ ಕಂಡು ಅಪ್ಪಲ ಅಪ್ಪಲ ಕಿಪ್ಪಲ ಪೂರ. ನಮ್ಮ ಜಾತ್ರೆದವ್ರು ದಿಕ್ಕ ಜಾತ್ರೆದವ್ರು ಅಪ್ಪಲ ಅಂಚೋನು ಇಂಚಿದ್ದು ಹೋಗಿ ನಮ್ಮ ಹೋಗಿ ಪಕ್ಕ ಇಲ್ಲಲ್ಲ ಓಮದ ಪದವದಾರು. ನಮ್ಮ ಇತ್ತ we are mall entry ಕೊರೊಂದಿಲ್ಲ. ಅರ್ಧ ಪತ್ತಿಗೆ ತೋಜದ್ದು ನಮ್ಮ. ಹಾಂ, ತೋಜು ತೋಜು. ಓ ಸಂತ ಸಂತ ದೀಪೇರಿ ಸಂತ ಮಾಲ್ ಈ ನಮ್ಮ ಸಂತಲ ದೀಪರ. ಘಟ್ಟದ ಕಡೆ ಆತ ಮೂಲು ಬೆಂಗಳೂರಿಗೆ ಬರ್ತೀನಿ. ಬೆಂಗಳೂರು ಘಟ್ಟದ ಕಡೆ ಕಡೆಯಲ್ಲಿ ಫಸ್ಟ್ ರೋಡ್ ಸೈಡ್ ಬೊಬ್ಬೆ ಆಡೋದು ಹೋಗ್ಬಿಡಿ ಮರಲಿರ್ಲೆಕ್ಕ. ಅವಳವಳು ಕುಳ್ಳೊಂದು ರೋಡ್ ಪೂರ. It's a crazy, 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 crazy feeling. ನಮಗುನು ಒಂದಿನ ಟೈಮ್ ಬರುತ್ತೆ, ಟೈಮ್ ಬರುತ್ತೆ, ನಮಗೂ ಟೈಮ್ ಬರುತ್ತೆ, ನಮಗೂನು ಒಳ್ಳೆ ದಿನ ಬಂದ ಬರುತ್ತೆ. ಟೈಮ್ ಬರುತ್ತೆ, ನಮಗೂ ಟೈಮ್ ಬರುತ್ತೆ. ನಿನ್ನ ನಿನ್ನ ಜೀ- All the best.